ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ಲೈಫ್ ಆಫ್ ತುಳುವಾಸ್ ಚಾನಲ್ಗೆ ಸ್ವಾಗತ. ಎಂಕುಲೊಂಜಿತ್ತ ಕೇಕ್ ಕಟ್ಟಿಂಗ್ ಒಂದು ಬಿದರ್ದ ನಮ್ಮ ಎಲ್ಲದು ದಚ್ಚು ಆಯನ ಬರ್ತದೇನಿ ಅಂಚ ಎಂಕುಲು 12 ಗಂಟೆಗೆ ಒಂಜಿ ಕೇಕ್ ಕಟ್ ಮಲ್ಪರೆ ಉಂಡು. ಚಾಯ್ ಗೊತ್ತುಜಿತ್ತೆ ಅಂಚ ಎಂಕುಲು ಒಂಜಿತ್ತ ಕೇಕ್ ಕಟ್ ಮಲ್ಪರೆ ಬಿದರ್ದ. ಎಂಕುಲು ಮಾತಾಡಲ್ಲ ಯಾನ್ ಧನು ಬೊಕ್ಕ ಇಂಬೆ ನಮ್ಮ ಭವಿತ್ ಅಕುಲು ಮಾತ ಇಲ್ಲರ್ ಜೈದೇರು ಅಕ್ಕ ಬೊಕ್ಕ ಇಂಬೆ ನಮ್ಮ ದಚ್ಚು ಚಿನ್ನು ಬರು ತೆಲ್ಲೇರು. ಎಂಕುಲು ಕೇಕ್ ಕಟ್ ಮಲ್ಪರೆ ಬಿದರ್ದ ಬಲೆ ಬೈ ಆಂಡ್ 12 ಆರಾಂಡು ಎನ್ನವು ಗಾಡಿದ ಗಂಟೆ ಸರಿಜ್ಜಿ. ಎಂಕುಲು ಪಿದಾಡುವ ಹಾಂ ಎಂಕುಲ್ನ ಬರ್ತ್ಡೇ ಬಾಯ್ನ ಕೇಕ್ ಕಟ್ ಮಲ್ಪರೆ ಉಂಡು, ಪಿದಾಡುವ. ಕೇಕ್ ಗಟ್ಟಿ ಮತ್ತೊಮ್ಮೆ ಕೇಕ್ ತೋಡು ಬರ್ಚೆ ಅಮ್ಮದಾನೆ. ಕೇಕ್ ಮೊದ ಕಟ್ಟಿನ. ಎಂಕುಲು ಪೋಂದಿಲ್ಲ ಎಂಕುಲು. ಎಂಕ್ಲೆ ವೆಯ್ಟ್ ಮಲ್ತೊಂದುಲ್ಲೆ. ಬಾ ಬಾ ಒಂತಲಿ ತೋಸ್ಪವ ಎಂಕುಲು ಫ್ಲ್ಯಾಶ್ ಪಾಡುವ. ಎಂಗಲ ಬಾಲೆ ಇದೇ ಇದೀನಿ ಕತ್ತಲೆ. ಕತ್ತಲೆ ನಿಂಕುಲು ದೂರ ನಿಂಕುಲು ಅಮ್ಮಾಡೆ. ನಾನು ಕೇಕ್ ಕಟ್ ಮಲ್ಪೊಡತ್ತ ಮಾರ್ರೆ. ಅಲ್ಲೇಂಬೆ ಬಾಲೆ ಕುಡೋರಿ ಜವನಿ ಇಡದಲ್ಲ ಮಿಡದಿಲ್ಲ ಮೇ. ಹಾಂ ಕೈಡ್ದ ಕೈಡ್ದಾದವು ಅಲ್ಲ ಒಂಜಿ ಸ್ಪ್ರೇ ಅವು ಸುಸುರು ಗಡ್ಡಿ ಒಂದು ಪೂರೈತ ಪತ್ತೊಂದು ಎಂಕುಲು ರೆಡಿ ಆತ. ಮತ್ತೆ ಎಂಬಾಗ ತೆಲ್ಲ ಬೇಲೆ ಉಂಡಿಗೆ ಅಂಚತ್ತೆ ಎಂಕ್ ಚಳಿಲ ಒಂದುಂಡಿತ್ತು ಒಟ್ಟಾರೆ. ಕತೆ ಎಂಕುಲು 12 ಹಾಂ 12 ಆಂಡ್ 12 ರಡ್ಡಾಣ ಮೇ ಪೊಯ್ ಮೇ ಪೊಯ್ ಪೊಯ್ ಪಲಿಪ್ಲೆ ಬೆಲೆ ಬಲೆ ಮೇ ರಡ್ಡಾಣ 12 ಇದು ಪಲ್ಟಿ ಆತು. ಇತ್ತೆ ಎಂಕುಲು ಬರ್ತದೆ ಬಾಯಿನ ಇಲ್ಲಾಗ ಬರೋದಿಲ್ಲ. ಇತ್ತೆ ಭಯಾನಕವಾಯಿನಂಚಿನ ಒಂಜಿ ದೃಶ್ಯ ನಿಕುಲು ತೂಲೆ. ನಿಕುಲು ಭಯಾನಕವಾಯಿನಂಚಿನ ದೃಶ್ಯ ಒಂದು ಎಂಕುಲು ಇತ್ತೆ ಪೊಗ್ಗೊಂದಿಲ್ಲ. ನಾಯಿ ಪತ್ತು ಜಿನ್ನೆ ಅವು ನಾಯಿ ನಾಯಿದ ಕಣ್ಣು ದೊಲ್ಲೆಲಿ ನಾಯಿ ಪ್ರೇತದ ಲೆಕ್ಕ ತೋಜೊಂದುಂಡು. ಒಟ್ಟಾರೆ ಇತ್ತೆ ಎಂಕುಲು ಪೊಗ್ಗಿಯ ಎಂಕುಲು ಪೊಗ್ಗೊಂದಿಲ್ಲ. ಪಾಡ್ ಲೈಟ್ ಕ್ಯಾಮೆರಾ ಬತ್ತಿ ಏನು ಕ್ಯಾಮೆರಾ ಬತ್ ಇತ್ತೇನು ಬಿಡ್ಕ ಇತ್ತೇನು ಬಿಡ್ಕ ಇತ್ತೇನು ಕಣ್ಣು ಕಣ್ಣು ಬಿಡ್ತೀನಿ ಸಾವು. ಕಣ್ಣು ಬಿಡ್ತೀನಿ. ಏ ಅಣ್ಣ ನೀರು ಒಂದು ಕೊರಿಯ ಕಣ್ಣಿಗೆ. ಕಣ್ಣು ಬರ್ತ್ಡೇ ಬಾಯ್ ಬರ್ತ್ಡೇ ಬಾಯ್ 12 ಮೇಟ್ ಪೌಡರ್ ತೂಲೆ. 18 ವರ್ಷ ತುಂಬಿದ ಯುವಕಿ ಪೌಡರ್ ಮಾಡು. ಯಾವ ಯಾವ ಅವು ಮುಗಿಂದವು 15 ವರ್ಷ ಜವನ್ಯಾಗ. ಮಿಸ್ಟರ್ ಲೋಗನ್. ಲೋಗನ್ ಇಡದಿಲ್ಲ. ಮಿಸ್ಟರ್ ಲೋಕು. ಮೇರು ದಾಗೋತುಂಡ ಮೇರು ಬರ್ಪಿಂಗ್ ಆಗೋತುಂಡ. ಕೇಕ್ ಕೇಕ್ the ಕೈತಡೆ ಫೋಕಸ್ ಆತಿಜೋ. ಈ ಅಡ್ಡ ಲಕ್ಕಿಯ ಬೇರೆ ಮಾರ ಈಗ ದಚ್ಚೇರು. ಹೆಂಗ್ ಸಾಗರ್ ಕಾಲ್ ಮಾಡ್ತಿತ್ತಿ ಅಪ್ಪ ಇಲ್ಲಿ ಬತ್ತಿ. ಮಿಸ್ಟರ್ 18 ವರ್ಷ ನನ್ನ ಲೈಸೆನ್ಸ್ ಲ ಮಲ್ಪ ಗಾಡಿ. ಹ್ಯಾಪಿ ಬರ್ತಿದೆ ದರ್ಚು. ಅಲ್ಲೇ ನಾವು ಕೊರಿ ಆಂಡ ಇಂದೇ ಸೂತಡ್ಡಿ ಉಂಡು ಇಂದೇ ಪಂದ ಮೂಲು ಕೊತ್ತಾರೆ ಕಂತಾವು ಎಂದೇನು. ಖಾಲಿ ಸ್ಪ್ರೇ ಮಾತ್ರ. Wish you many more happy returns of the day, my dear boy. My dear son. Darshan ಅವ್ ಸಣ್ಣ ನಿನ್ನ ಅಡಿಟ್ ಬಾರ್ದು ಕುಲ್ದಾದ ಅಂಚಿ ಬಾರ್ದು ದೆಪ್ಪು. My dear Dechu. They ಒಂದೊಂದು ತಿರ್ತು ಬರಡಾರ ತಿರ್ತು ಬಲ್ಲಿ. Happy birthday Loku. ಎಂಕ್ಲೆಗ್ ಮ್ಯೂಸಿಕ್ ಎಡಿಟ್ ಮಲ್ಪುನದ ಟೈಮ್ ಇಜ್ಜಿ, ಸೊ ಬಾಯ್ ಡೇ. ಹ್ಮ್ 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 ಜಾ. ನೀರು ನಿಂದೆ ಹೇಗುಂದರನಿ? ಲಿಚ್ಚಿ ಪುಚ್ಚಿ ಪೂರ ತಿಂದಾತನ್. Of today, my dear boy, happy birthday. ಬೊಚ್ಚೆ ಪಾಪ, ಬೊಚ್ಚೆ ಬೊಚ್ಚೆ ಮೋನೆ ಪೂರ ಕಾಸ್ ಕೊಡ್ತೀನ ಕೇಕ್ ಮಾರೇವು. ಅಬ್ಬಾ, ಆಯನ ಬಾಯಿಡು ನಾಲ್ ಪೆರ್ಮರಿ ತಿಂಜು ಆಂಡತ್ತ. ಒಂಚೂರು ಒಂಜಿ ಬೋಡಿಯಾ. ಆ ಬಾ, ಬ್ಲ್ಯಾಕ್ ಫಾರೆಸ್ಟ್ ತಿನ್ನಂದೆ ದಿನಾನು ಮಾರ. ಎಂಕ್ ಮಲ್ಲ, ಎಂಕ್ ಮಲ್ಲ ಎಂಕ್ ಕೇಕ್. ಮಲ್ಲ ಮಲ್ಲ ಅಂತ ಆಗಿಲ್ಲ. ಕ್ಯಾಮರಾ ಎಲ್ಲಿ ಅದು? ಓ, ಮಲ್ಲೊಂಡಿಯಾ ಡಾಮರ್ದಲ್ಲ ಕೊಂಡು ಮಾರೆ. ಅಕ್ಕ. ಪಪ್ಪ ಹುಚ್ಚ. ನಿಂತು ದೇಪ್ಪಿಯಾ? ದಾ. ಬಂಗುಡೆದ. ಎಂಕಲ್ ಇನಿಕ್ ಮುಗಿಂದು ಇಸ್ತಾರ್ ಅನ್ನ ಕೇಕ್ ಗುತ್ತುದಾಂಡು ಎಕಡೆ ಇಲ್ಲರ ಫ್ರಿಜ್ ತೆಲ್ತು ಅಂತು. ಕಾರ್ಪಿಲಿ ಊರ್ದು. ಖಾಲಿ. ಬಂಜಿಟುಂಟು. ನಮ್ಮ 18 ವರ್ಷ. 18 ವರ್ಷ ಕಾರ್ ದಿನಚ್ಚಿನ ಬಾಲೆ. 18 ವರ್ಷಗ್ ಪಜ್ಜ ದಿನಂಚಿನ ನಮ್ಮ ಮೋಕ್ಯದ ಬಾಲೆ. ದರ್ಶನ್ ಇವರು. ದರ್ಶನ್ನ. ಈ ಸತಿ ನಿಗುಲ್ಲ ಕೊಡ್ತಿದ್ದಾರೆ ಗುಲ್ಲೆ. ಯಾವ ಕೊಡ್ತದೆ ಗೊತ್ತಿಲ್ಲ, ಅಕುಲು ಕೊಡ್ತಿದ್ದೀರಿ. ಮಗ್ಳು ಕೊಡ್ತೀನಿ, ಕೊರ್ಪೆ ಬರ್ಬೇಕು. ಲಾಗ್ ತುಸ್ಪೋ. ಲಾಗಡ್ ಕಾಚ ಪೂರ ಒಂದುಂಡು ಸಮತುಲ್ಲೆ ತೀಯರ ದಿಕ್ಕಂದು ಬೆಚ್ಚ ಬೆಚ್ಚ ಕಾಚ. ಎನ್ನ ಪಂಡಿರ್ಲ ಚೊಪ್ಪು ಬೇರೆ ಹಿಡ್ದು ಕೇಕ್ ಕಾಲು ಬಂತು. ಆಯ್ನಾತ್ ಬೇಗ 10,000 ಸಬ್ಸ್ಕ್ರೈಬರ್ ದಲ್ಲ ಕೇಕ್ ಕಟಿಂಗ್ ಮಲ್ಪನಿಟ್ಟಲ್ಲ. ನೀರು. ನಮ್ಮ ಟೆಂತ್ ದುರ್ಸು ಖಾಲಿ ಆಗ್ತದೆ. ಇನಿ ಇನಿ ಪಾತೆರ್ನ ಮೂಡು ಡಿಜ್ಜ, ಸೊ ನಮ್ಮ ನೆಕ್ಸ್ಟ್ ದಿಕ್ಕಗ. ಎಂಗುಲು ಕೂತ್ತ ನನಗುಲು ಪಿದರ್ ನಿಲ್ಲಾಗ. ಎಂಗ್ಲು ಕೂತ್ತ ಜಪ್ಪ ಬಾಯ್ ಅತ್ is life of ತುಳುವಸ ಮಾತಾ ನಮ್ಮ ಸಬ್ಸ್ಕ್ರೈಬರ್ ನಕ್ಲೇನು ಬರ್ಚಾ 10,000 ಸಬ್ಸ್ಕ್ರೈಬರ್ ಮಲ್ತಿನ ಮಾತ ನಮ್ಮ ತುಳುನಾಡ್ದ ಮಾತ ಬಂದುಲಿಗ್ಲ ಉಡಲ್ ದಿಂಜಿ ಸೊಲ್ಮೆ ಸಂದ ಒಂದು. ನೀನು ತೆಕ್ಕ ಎಂಬಕ್ಕ ಅಡಿಗೆ ಬಂದು. ಆ. ಬಾಯ್ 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 ಬಾಯ್. ಬಾಯ್ದಲ್ಲ ಅದಿಲ್ಲ ಡೈರೆಕ್ಟ್. ಮೇನೆ ಹಬ್ಬ ಹತ್ತಾರಗೆ ತೂಕ. ಇಂಚಿನ. ಹಾರ್ಟ್ ಕಡ ಪೂರ್ತಿಂದ ಬಾಟ್ ಪುಟ್ಟನ ಮೆಸೇಜ್ ತುಲೆ ಹಾರ್ಟ್ ಕಡ. ಎಂಗ್ಲ ಬಾಟ್ ರಾಜಿ ನಿಕಲ್ನ ಮೋಕೆದ ಬಾಟ್ ಕಲಾವಿದೆ. Good night. Log end ಮಲ್ತೊಂದುಲ್ಲ. Tata, good bye.